ಸರ್ವಶಕ್ತಿಯಾಯನಂಚನ ಎನ್ನ ಕುಲದೇವರಾಯನಂಚನ ಬೆಮ್ಮೆರ ಬೈದರ್ಲನ ಪಾದ ನಮಸ್ಕಾರ ಮಾಡ್ತದೆ. ಅಂಚನೆ ಮಾತಾ ಪರಿವಾರ ದೇವರನ ಪಾದ ನಮಸ್ಕಾರ ಮಾಡ್ತದೆ. ಈ ಜಾಗಡ ಒಂಜಿ ಅಪ್ಪನ ಒಂಜಿ ಮೀಟಿಂಗ್ ಮಲ್ಪಡು ಪಂಡದು 7 ತಿಂಗಳು ತುಂಬು ಒಂಜಿ ನಿರ್ಣಯ ಮಲ್ತ ಆ ಪ್ರಕಾರಡು ಮಾತಾ ಅಕ್ಕಲ ಕುಟುಂಬದಕ್ಕಲೆ ಮಾತಾ ಲೆತ್ತದು ನಾನು ಜೀರ್ಣೋದ್ಧಾರ ಮಲ್ಪಡು ಬಂಪಿನ ಭಾವನೆಡು 10 ವರ್ಷಡು ಆ ಅಪ್ಪನ ಬಾಲಾಲಯ 10 ವರ್ಷ ಇತ್ತು. ಆ ಪ್ರಕಾರ ಮಲ್ಪಡು ಬಂಪಿನ ನಿರ್ಣಯ ಮಲ್ತದು ಐನು ನಮ್ಮ ಸುರುಮಲ್ಪರ ಸುರುಮಲ್ತ ಕುಟುಂಬನ ಮಾತಾ ಒಂಜೆ ಮಲ್ತದು. ಅಂಚನೆ ಆ 10 ವರ್ಷ ಉಲಾಯಿತಿನ ಅಮ್ಮ ಇನಿಗೆ ಆಜಿ ತಿಂಗಳು 7 ತಿಂಗಳದ ಉಲಾಯಿ ಮಾತ ಬೇಲೆ ಕಂಪ್ಲೀಟ್ ಅಪ್ಪನ 28 ಸಂಚ ಜಾಗಡು ಕಂಪ್ಲೀಟ್ ಕೆಲಸ ಮಲ್ತದು. ಇನಿಗೆ ಅಪ್ಪ ಕುಲುನಂಚಿನ ದಿನ ಎಲ್ಲ ದಿನ ಇನಿ ಈ ಸಭೆಯನ್ನು ತೂನಾಗ ಒಂದು ಮಸ್ತ್ ಸಂತೋಷ ಆಪಣು. ಯಾನು ಎನ್ನಿದ್ದೀಜಿ ಅಪ್ಪನ ಶಕ್ತಿ ಈ ನಮ್ಮನೆ ಉಂಡು ಬನಿಪಿನ ಹೆಂಗೆ ದುಂಬೆ ಗೊತ್ತುಂಡವಳು ದಯಪನಗ ಅಲ್ತ ಬೇಲೆ ಪತ್ತನಗಣೆ ಮಮಲ್ಲ ಶಕ್ತಿ ಅಲ್ತ ಅಪ್ಪೆಲ ಅಂಚನೆ ಅಲ್ತ ಚಾಮುಂಡಿಲ್ಲ ಜನಗಳಿಗೆ ಗೊತ್ತಿಜ್ಜಿ ಅಲ್ತ ಆ ಶಕ್ತಿದ ದಾದಾ ಬನಿಪಿನ ಗೊತ್ತಿಜ್ಜಿ ಗೊತ್ತಿನ ಹತ್ರ 10 ವರ್ಷ ಐನ ಬಾಲಾಲ ದಿಯದು ಇನಿಗೆ ತೆರೆಯುವ ಮಾತೆರೆಗಳ ಆ ಶಕ್ತಿ ದಾದಾ ಬನ್ಪಿನ ಅಂಚನೆ ಇನ್ನು ಭಾರಿ ಮಾತ ಜನಗಳು ಸೇರಿದೇರಿ ಭಾರಿ ಸಂತೋಷ ಹಾಕೊಂಡು ಭಾರಿ ಸಂತೋಷ ಪಣ್ಣಾಗ ಅವನು ಎನ್ನರ ಒಂದಿನಂಚಿನ ಸಂತೋಷ ಏನೊಟ್ಟಿಗೆ ಮೂನನ್ನೆಲ್ಲ ಸೇರಿಯರಿ ನಮ್ಮ ಮಾತ ಸೇರಿದು ಮಲ್ಪಗ ಪಂಡಿದ ಒಂಜಿ ಅರ್ನ ಪಾತ್ರೆಡ್ದು ಇನಿಗೆ ಇನ್ನು ಕಂಪ್ಲೀಟ್ ಆತಂದು ಆವಡು ನನ್ನ ಅಪ್ಪ ಎಲ್ಲದ ದಿನೊಟ್ಟು ಬಾಲಾಲ ಹಿಡ್ದು ಪೋದು ಗರ್ಭಗುಡಿಗಳು ಸೇರಿನಂಚಿನ ಪೊರ್ತು ಅಂಚಿನ ಪೊರ್ತನು ಸರ್ವಶಕ್ತಿಯನ್ನ ಬೆಮ್ಮೆರು ಬೈದಿರ್ಲು ಮಾತಿರ್ಲ ಎಡ್ಡೆ ಅಮೃತ ಗಳಿಗಡೆ ಐನ್ ಉಳೆ ಕುಲ್ಲದು ಐಕೊಂದು ಸರಿಯಾಯಿನ ಶಕ್ತಿ ಕೊರಡು ಪಂಡಿದ್ದಾನೆ ನಟ್ಟದು ಎನ್ನರಡ್ಡು ಪಾತ್ರೆ ಮುಗಿப்பு. ಶ್ರೀ ಆದಿಶಕ್ತಿ ದೇವಸ್ಥಾನ ಅಮೇವು ಬಜಾಲ್ ಬಹುಶಃ ಭಾರಿ ಪಿರಾಕದ ಸಾಧಾರಣ ಒಂಜರೆ ಶತಮಾನ ಇತಿಹಾಸ ಉಪನಂಚಿನ ಒಂಜಿ ಕ್ಷೇತ್ರ ಐಟ್ಲ ಮುಖ್ಯವಾದ ಪನೊಂದುಂದಾಂಡ ಈ ಶ್ರೀ ಬ್ರಹ್ಮ ಬೈದರ್ಕಲ ಗರಡಿ ಕ್ಷೇತ್ರಗಳ ಅಮೇವುದ ಕ್ಷೇತ್ರ ಒಂದು ನಿಕಟವಾಯಿನಂಚಿನ ಸಂಬಂಧ ಎತ್ತಿನಂಚಿನ ಕ್ಷೇತ್ರ. ಈ ಸಂದರ್ಭಡು ಭಾರಿ ಅಜೀರ್ಣ ಸ್ಥಿತಿ ಉಪನಂಚಿನ ಸಂದರ್ಭಡು ಶ್ರೀ ಕ್ಷೇತ್ರದ ಅಧ್ಯಕ್ಷರಾಂಚಿನ ಶ್ರೀಯುತ ಕೆ ಚಿತ್ತರಂಜನ್ ಅರ್ನ ಮುಂದಾಲತ್ತೋಡು ಭಾರಿ ವಿಶೇಷವಾದ ಆ ಒಂದು ದೇವಸ್ಥಾನವನ್ನು ಒಂದು ಜೀರ್ಣೋದ್ಧಾರ ಮಾಡ್ಕೊಡು ಊರ್ದಾಕ್ಲೇನು ಕುಟುಂಬದಾಕ್ಲೇನು ಮಾತ್ರ ಒಟ್ಟು ಸೇರಾದ ಆ ಜೀರ್ಣೋದ್ಧಾರ ಮಂತದ್ದು ಆ ದೇವಸ್ಥಾನವನ್ನು ಅಪ್ಪೆ ಕುಡೋರ ಆ ಒಂದು ಪೊರ್ಲದ ಗುಡಿಡು ಕುಲ್ದು ತೂಪುನಂಚಿನ ಭಾಗ್ಯಂಗ್ಲೆ ಕೋಡು ಬಣ್ಣ ದಿಷ್ಟಿಡು ಈ ಪುಣ್ಯಕ್ಷೇತ್ರೋಡು ಕಂಕನಾಡಿದ ಗರಡಿದ ಪುಣ್ಯಕ್ಷೇತ್ರೋಡು ಸುರೂತ ಒಂದು ನಿರ್ಧಾರ ಮಂತಿನ ಪ್ರಕಾರ ಅಧ್ಯಕ್ಷರಾಂಜ ಕೆ ಚಿತ್ತರಂಜನರ್ನ ಮುಂದಾಲತ್ತೋಡು ಆ ಕ್ಷೇತ್ರದ ಮುಕ್ತೇಶ್ವರಲ್ಲ ಈ ಗರುಡಿ ಕ್ಷೇತ್ರ ಮುಕ್ತೇಶ್ವರ ಅಂಚಿನ ವಿಠಲ ಅಮೇವು ಬೇರ್ನ ಮಾತೇನ ಒಟ್ಟು ಸೇರೊಂದು ಕುಟುಂಬದಾಕ್ಲೇನೆ ಊರ್ದಾಕ್ಲು ಮಾತ ಒಟ್ಟು ಸೇರಿದು ಈ ಒಂಜಿ ಬ್ರಹ್ಮ ಜೀರ್ಣೋದ್ಧಾರ ಇದನ್ನ ಸಂದರ್ಭಡು ಬಹುಶಃ ಒಂಜಿ ದಾಖಲೆ ಅವಧಿಡು ಒಂಜಿ ಆಜಿ ತಿಂಗಳು ಆ ಒಂದು ಕೆಲಸ ಕಾರ್ಯ ಭಾರಿ ವಿಶೇಷವಾದ ಪೂರ್ಣಾನಂದ ಬಂಡ ಭಾರಿ ಸಂತೋಷ ಒಂದುಂಡು ಮಾತೆಲ್ಲ ಇದು ಬೊಕ್ಕ ಮಾತೆಲ್ಲ ಸಹಕಾರ ಮಂತೇರು ಎಲ್ಲಂಜಿ ನಡಪನಂಚಿನ ಇನ್ನಿರ್ದು ಪ್ರಾರಂಭ ಆಯ್ನಂಚಿನ ಈ ಒಂದು ಬ್ರಹ್ಮಕಲಶೋತ್ಸವದ ಕಾರ್ಯ 3 ದಿನ ಬಾರಿ ಪೊರ್ಲುಡು ನಡಪೇರಂಡು ಊರ್ದಾಕ್ಲು ಮಾತೆಲ್ಲ ಸಹಕಾರ ಕೊಡ್ತೇರು. ಖಂಡಿತವಾದ್ಲ ಆ ಒಂದು ಕ್ಷೇತ್ರ ಮಲ್ಲ ಶಕ್ತಿ ಉಂಡು ಬಂದಕ್ಕೆ ಒವೇ ಸಂಶಯ ಲಜ್ಜಿ ದಯಪಂಡ ಮಾತೇನ ಸಹಕಾರ ತಿಕ್ಕೊಂಡು ಬರ್ತೇನೆ ಹೇಳಿದಾದ್ರೆ ಇನ್ನು ಆ ಒಂದು ದಾಖಲೆ ಅವಧಿ ಪೂರ್ಣ ಆತಂಡು ಆ ಸಂದರ್ಭಡು ನನ್ನತ್ತೆ ಮಾತಾಡೋಕೆ ನಾವು ಕೆಲಸ ಕಾರ್ಯ ನನ್ನೆಲ್ಲ ಆಯರಂಡು ಅದಕ್ಕೆ ಮಾತೆಲ್ಲ ಪೂರ್ಣ ಸಹಕಾರ ಕೊಡ್ದು ಆ ಕ್ಷೇತ್ರನು ಸಂಪೂರ್ಣ ಯಶಸ್ವಿ ನಿಖಲು ಮಾತೆಲ್ಲ ಸಹಕಾರ ಕೊಡು ಬಂದು ಈ ಸಂದರ್ಭಡು ನಿಖಲ ಪೂರ್ಣ ಆತ್ಮೀಯವಾದ ವಿನಂತಿ ಮಾತು ನಮ್ಮ ಮಾತೇರ್ನಲ್ಲ ಹಿರಿಯಾರು ಕಂಕನಾಡಿ ಗರೋಡಿದ ಆಡಳಿತ ಮುಕ್ತೇಶ್ವರ ಆದಿಶಕ್ತಿ ದೇವಸ್ಥಾನ ಪಡೀಲು ನೇತಲ ಆಡಳಿತ ಮುಕ್ತೇಶ್ವರರಾದ ಇನ್ನು ನೂತನವಾಯಿನಂಚಿನ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಆಪನಂಚಿನ ಸಂದರ್ಭಡು ಹೊರೆಕಾಣಿಕೆ ಮೆರವಣಿಗೆ ಇನಿ ನಮ್ಮ ಪುಣ್ಯಕ್ಷೇತ್ರ ಗರೋಡಿ ಹಿಡಿದು ಪಿದಾಪ್ನಂಚಿನ ಒಂಜಿ ಶುಭ ಸಂದರ್ಭ ಇನಿ ಚಿತ್ತನ್ನ ಇತ್ತಂದಾಂಡ ಪೂರಲ ಆರ್ಗ ಎದುರಂತನ ಒಂದು ಪೂರಲ ಬಾರಿ ಪೊರ್ಲು ನಡಪನ ಪಂದ್ರ ನಮ್ಮ ಮಾತಿನ ನಂಬಿಕೆ ಇನಿ ಆದಿಶಕ್ತಿ ದೇವಸ್ಥಾನಲ ಬಾರಿ ಒಂಜಿ ಕಾರ್ಣಿಕದ ಒಂಜಿ ಜಾಗ
ಆ ಜಾಗಗಿನಿ ಬಾರಿ ಪೊರ್ಲುಡು ಮುಲ್ಪಾಡ್ದು ಹೊರೆ ಕಾಣಿಕೆ ಪೋದು ಆ ಒಂಜಿ ದೇವರನ ಸಾನ್ನಿಧ್ಯದ ಅಲ್ಪ ಪ್ರತಿಷ್ಠೆ ಆದ ಐದು ಬಗ್ಗೆ ಅಲ್ಪ ಆಪನಂಚಿನ ಬ್ರಹ್ಮಕಲೋತ್ಸವ ನಮ್ಮ ವಾತೆರ್ಲ ಭಾಗವಹಿಸಿನ ನಮ್ಮ ವಾತೆರ್ನಲ ಪುಣ್ಯ ಇಂಚಿತ್ತಿನ ಒಂಜಿ ದೇವರನ ಪುಣ್ಯ ಕಾರ್ಯದ ಭಾಗವಹಿಸಿನ ನಂಗೆ ಮಾತೆರೆಗಳ ಇಂಚಿತ್ತಿನ ಒಂಜಿ ಪುಣ್ಯದ ನೇನು ಒದಗಾದು ಕೊಡ್ತೇವೆ ಮಾತೆರ್ಲ ನೇಟ ಭಾಗವಹಿಸಿದ್ದು ಬಾರಿ ಪೊರ್ಲುಡು ನಲಪಾವನೆಗೆ ನಮ್ಮ ಮಾತೆಲ್ಲ ಸಹಕಾರಿಯಾದ